ತುಲೆ ಪಾರಿಜಾತದದೆ ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಕೀಚು ಕುಕ್ಸ್. ಇನ್ನು ನಾನು ಈ ಮರದ ಬಗ್ಗೆ ನಿಗ್ಲಿಗೆ ಒಂಚೂರು ಮಾಹಿತಿ ಬಂತೆ. ಇಂದು ಪಾಲದ ಕೆತ್ತದ ಮರ ಎಲ್ಲ ಆಟಿ ಅಮಾವಾಸ್ಯೆದಾನೆ ನಮ್ಮ ನೆತ್ತ ಕಷಾಯ ಮಂತದ ಪರ್ಪ ಇಂದು ಕಾಡು ಬೆಳೆಪುನಂಚಿನ ಮರ, ಕಾಡು ಉಪ್ಪುನ ಮರ ಎಂಕಲ ನೇನು ದಯಕಂತದ್ದು ನತ್ತಂದು ಕೊಂಚ 7 ವರ್ಷ ಅಂಡು ಎಂಕಲ ಒಂದು ಇಲ್ಲ ನಮ್ಮ ಮೂಲೆ ಓಡದ ಇಲ್ಲಿತ್ತಂಡು ಐಕೋರ ತೆಡ್ಲು ಬೂರ್ದಿತ್ತಂಡು ಇಲ್ಲದ ಎಲೆಕ್ಟ್ರಿಕ್ ವಸ್ತು ಪೂರ ಹಾಳಾದಿತ್ತಂಡು ಐಕಾದ್ರ ಬೇರೆ ಏರ ಪಂಡರಿಗೆ ಇಲ್ಲದ ಕೈತಲ್ಲ ಪಾಲದ ಮರ ಇತ್ತನ ಅವು ತೆಡ್ಲನ ಮಿಂಚು ಪೂರ ಬತ್ತನ ಒಯ್ತುಂಡು ಉಂಡು ಐಕ ಒಯ್ಪುನ ಶಕ್ತಿ ಉಂಡುಗೆ, ನಿರೋಧಕ ಶಕ್ತಿ ಉಂಡುಗೆ ಐಕಾದ್ರೆ ಎಂಕಲಿ ಈ ಪಾಲದ ಮರ ನಟ್ಟ ಬೊಕ ಸೆದಾನೆ ನೆಟ್ ಮಸ್ತ್ ಔಷಧ ಗುಣ ಉಂಡು. ನೆತ್ತ ಕಷಾಯ ಮಂತದ್ದು ಪಂಡ ಕಾಂಡೆ ಪುಲ್ಯ ಕಾಂಡೆ 4 ಗಂಟೆಗೆ ಲಕ್ಕದು ಆಂಜೋನಕಲು ದುಂಬು ದಾಲ ಡ್ರೆಸ್ ಪಾಡಂದೆ ಬತ್ತಲೆ ಬತ್ತದು ನೇನು ಕೆತ್ತದು ಅವೇ ಕತ್ತಿ ಯೂಸ್ ಮಾಡ್ತಾ ಹೆಚ್ಚಿ ಬೊಲ್ಲು ಕಲ್ಲು ಯೂಸ್ ಮಾಡ್ತಾ ಕೆತ್ತದು ಬೆತ್ತದು ಕಷಾಯ ಮಂತ ನಿತ್ತರಿಗೆ ಅವು ದುಂಬುದ ವಾಡಿಕೆ ಹೆಂಗೆ ಗೊತ್ತು ಜೋಪುರ ಅಣ್ಣ ನಮ್ಮ ತುಳುನಾಡದ ಸಂಸ್ಕೃತಿಯಿಂದ ಆಟಿದ ಅಮಾವಾಸ್ಯದಾನಿ ಕಷಾಯ ಮಂತ ಪರ್ಪನ ಬೊಕ ದುಂಬೆ ಪೋದು ಅವು ಕಾಡು ಪುರೊಪ್ಪುನಿ ಅಂಚ ಅದು ದುಂಬೆ ಪೋದು ಅಕಲ ಗುರ್ತಮಂತದ್ದು ಒಂದು ಪಾಲದ ಮರನ ಅಂದ ಅತ್ತ ಅಂದ ಗುರ್ತಮಂತದ್ದು ಐಕೊಂಚಿ ನೂಲು ಕಟ್ಟದು ಫಸ್ಟೇ ಬರ್ಪೇರಿಗೆ ಬೊಕ ಐಟ ಬೇಡುವರಿಗೆ ಎಲ್ಲ ಹೆಂಗೆ ಮರ್ದು ಕೋರು ಪಂಡದು ಅಂಚ ಪೂರ ಪದ್ಧತಿ ಉಂಡು. ಐ ನಮ್ಮ ನನಲ ಪಾಲಿಸೋ ಒಂದು ಬರೋಡು ನಮ್ಮ ಜೋಕ್ಲೆಗ್ ನಮ್ಮ ಪುಲಿನಕ್ಲೆಗ್ ಪೂರ ಗೊತ್ತಾವಡು ಅಂಚನೆ ಪಾಲಿಸೋ ಒಂದು ಬರೋಡು. ದೀಪಾವಳಿ ದಾನೆ ಬಲೀಂದ್ರ ಪೂಜೆ ಮಂತ್ನಾಗ ಈ ಮರನ ಯೂಸ್ ಮಾಡ್ತೀವರಿಗೆ ನೆಟ್ಟೆ ಪೂಜೆ ಮಾಡ್ತೀವರಿಗೆ ತುಳೆ ಫ್ರೆಂಡ್ಸ್ ನೆಕ್ಕೆ 7 ವರ್ಷ ಅಂಡು ಈ ಮರಕ್ಕೆ ಮಲ್ಲ ಮಿತ್ತಾತನ ನಿಕ್ಲೆ ತೋಜುಂಡ ಇಜ್ಜ ಅಂದ್ ಗೊತ್ತುಜ್ಜಿ ದುಮ್ನಾನಿ ಪೋದು ಮರನ ಗುರ್ತ ಮಂತದು ನಿಖಲ್ ಗುರ್ತ ಮಂತದ್ದು ಬರ್ಪುನೆಡ್ಡೆ ಈಜಿನ ಒವ್ವೊ ಮರ ದೆತ್ತದಾಯ್ತ ಕಷಾಯ ಮಂತನ ವಿಷ ಹಾಪುಂಡು. ಲಾಸ್ಟ್ ಇಯರ್ಲ ಒಂಜಿ ಅವಗಡ ಆತಂಡು ನಿಕ್ಲೆ ಗೊತ್ತುಪ್ಪು ಪೇಪರ್ ಓದು ನಕ್ಲೆಗ್ ತುಲೆ ಸುಗಂಧದ ಪೂ ಬಿಡ್ತುಂಡು ಭಾರಿ ಪರಿಮಳ. ತುಲೆ ಎಡ್ಡೆ ಮಿಂಚು ತುಲೆ ಮುರ ನಿಕ್ಕೆಲ್ಲ ತಾರ್ದ ನಾನು ನಿಕ್ಲೆಗ್ ಮನೆ ಮದ್ದು ವೀಡಿಯೋ ಮಂತದಿತ್ತೆ ತುಲೆ ಮಸ್ತ್ ಕ್ಯೂರ್ ಆತಂಡು ನಾನು ಉಗುರು ಪೋಪುನು ಏನದಿತ್ತೆ ಎನ್ನ ಒಂಜಿ ರೆಸ್ಟ್ ಡುಪ್ಪುನಗ 3-4 ಟೈಮ್ಸ್ ನಾನು ಅಂಚ ಮಂತೆ 1 ಅವರ್ ಅಂಚ ಮುಂಡಿದ ನೇನು ಕಟ್ ಮಂತದ್ದು ಹೋಲ್ ಮಂತದ್ದು ಬಿರೆಲ್ ದಿನ ಗುಣ ಆಪುಂಡು. ಆಯ್ನಾತ್ ನಮ್ಮ ಇಲ್ಲದ ಮನೆ ಮದ್ದುದ ಔಷಧಿ ಮಂತಂಡ ಹೆಡ್ಡೆ ನಾನು ಉಗುರು ಎನ್ನ ಪೋಪುನು ಒಂದು ಎನ್ನದಿತ್ತೆ ಮನಸ್ಸಡು ತುಲೆ ಕ್ಯೂರ್ ಆತನೆ ಎನ್ನ ಉಗುರು. ಫ್ರೆಂಡ್ಸ್ ಎನ್ನ ಈ ಮಾಹಿತಿ ನಿಕ್ಲೆಗ್ ಇಷ್ಟಾಂಡ ಶೇರ್ ಮನ್ಪುಲೆ ಫ್ರೆಂಡ್ಸ್. ಆಯ್ನಾತ ತುಳುನಾಡ್ದ ಜನಕ್ಲೆಗ್ ಗೊತ್ತಾವಡ ವಿಷಯ ಅಂಚನೆ ನಿಕ್ಲ ಫ್ರೆಂಡ್ಸ್ ರಿಲೇಟಿವ್ಸ್ ಪೂರ ಶೇರ್ ಮನ್ಪುಲೆ ಅಂಚನೆ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಲೆ. ನಾನು ಎಡೆ ರೆಸಿಪಿದೊಟ್ಟಿಗೆ ಪಿರ ಬರ್ಪೆ ಬಾಯ್.